ಒಡಿಪು ಕಟಪಾಡಿ ರಾಷ್ಟ್ರೀಯ ರಾಜಮಾರ್ಗಡು ಲಾರಿಗೆ ಟ್ಯಾಂಕರ್ ಎಡ್ತದು ಟ್ಯಾಂಕರ್ ಡ್ರೈವರ್ಗೆ ಜೋರುದ ಪೆಟ್ಟಾತಂಡು ಅಂಗಾರೆ ನಡು ರಾತ್ರಿ ಈ ಸಂಗತಿ ನಡೆತದುಂಡು ಪೆಟ್ಟಾಯಿನ ಡ್ರೈವರ್ ಸೀಟ್ ತಿಕ್ಕಲ್ದು ಪಿದೈ ಒಯ್ಪೆರ್ನೆ ಭಾರಿ ಕಷ್ಟ ಆದಿತ್ತಂದು ವರದಿ ಆತಂಡು ಲಾರಿದ ಪಿರೌದ ಮೇಗ್ ಗ್ಯಾಸ್ ಟ್ಯಾಂಕರ್ ಎಡ್ತದಂಡು ಎಡ್ತನ ರಬಸುಗು ಟ್ಯಾಂಕರ್ ಡ್ರೈವರ್ ಸೀಟದ ನಡುಟು ತಿಕ್ಕಲ್ದೇರು ಜೋರದ ಪೆಟ್ಟಾಯಿನ ಆರೆನೆ ಸೀಟ್ ಹಿಡಿದು ಪಿದೈ ಒಯ್ಪೆರ್ನೆ ಭಾರಿ ಪ್ರಯತ್ನ ಬೈದೇರು ಅಂಗರ ನಡುರಾತ್ರಿ ಒಡಿಪು ಕಟಪಾಡಿ ರಾಜಮಾರ್ಗ 26 ಈ ಅವಘಡ ಆತಂಡು